ಸಮಯದಪ್ಪೆ ಮಂತ್ರದೇವತೆ ಒಂಜಿ ರಾಜ್ಯರಂಚು 100 ಪಾಲೆ ಬ್ರಹ್ಮತ್ವ ಸ್ಥಾನಮಾನ ಮಡಸ್ಥಾನ ಪತ್ತಕೆರೆ ಮಾಗಣ ಕೂರ್ತಿ ರಾಜ್ಯ ನಮ್ಮದು ಬತ್ತಿಕ್ಕಿತ್ತನ ಸಂಸಾರ ಕುಲಕೋಟಿ ಕುಟುಂಬ ಮೆಗ್ಗೆ ಪರೆ ತೆಗೆ ತಂಗಡಿ ಎಲ್ಲೇ ಮಲ್ಲೆ ರಾಶಿದ ಕುಟುಂಬ ಪಂಚವರ್ಣದ ಮಣ್ಣು ಆರಾಧನ ಕತ್ತಕ್ಕಿತ್ರ ಧರ್ಮಚಕ್ರದ ಬುದಿ ಒಂದು ಅನಗ್ರಾಮಡು ವೈಭೋಗೆಡೆ ರಾಜ್ಯಭಾರ ಮಲ್ತಿಕ್ಕಿತ್ತನ ಅಪ್ಪೆ ಮಹಿಷ ಮರ್ದಿನಿನ ಮಹಾಪೂಜೆಗೆ ತರೆಬಗ್ಗಾದೆ ಉಮಾಮಹೇಶ್ವರಿ ದೇವರನ ಗದ್ದಿಗೆಗೆ ತರೆನ ಬಗ್ಗಾದ ಮೂಲಸ್ಥಾನದ ನಾಗದೇವನದು ಬುದಿ ಒಂದು ಅವೇ ಪ್ರಕಾರ ಕುಲಕುಲ ದೇವರ ಕಿಮತ್ತ ಬೆಮ್ಮೇರಿ 2-3 ವೈದ್ಯರನ್ನ ಪಾದನು ಬತ್ತದು ಗ್ರಾಮದ ಅಧಿಕಾಡು ಮೇರೆಂದು ಬತ್ತು ಚಿತ್ರ ಪಂಚಮಾದಿ ಬಂಟನ ಆಧಾರನ ಪಡೆದಂದು ಅವೇ ಪ್ರಕಾರ ಕುಟುಂಬದ ಅಧಿಕಾಡು ಮೇರೆಂದು ಬತ್ತು ಚಿತ್ರ ಪರಿವಾರ ಶಕ್ತಿಲೊಂದು ಆಧಾರನ ಪಡೆದಂದು ಚಾವಡಿ ಚಿತ್ರ ಅಪ್ಪೆ ಉಳ್ಳಾದನ ಗದ್ದಿಗೆಗೆ ತರತಕ್ಕಾದು ಧನ ಹಕ್ಕದ ಜಾಗ ಎಪ್ಪುದ ಇಲ್ಲದ ತನ ಮಧ್ಯಸ್ಥರು ನಮ್ಮೊಂದು ಬತ್ತು ಚಿತ್ರ ಅಪ್ಪ ಮಂತ್ರ ದೇವತೆಗೆ ತರತಕ್ಕಾದ ಸ್ವಾಮಿ ಅಪ್ಪ ಮಂತ್ರ ದೇವತೆ ಶಂಕಾಯಿ ಕೊಂಗಡ ರಾಜ್ಯ ಕುಟ್ಟಾಲ ತಂತ್ರಿ ಕುಟ್ಟಾಲ ಮಂತ್ರಿ ಜಪಕರ್ತಂದು ಸಂದರ್ಭ ಅಪ್ಪ ಪಾರ್ವತಿ ದೇವಿನ ಹೊರಬಲಟು ಸುಣ್ಣದ ಕಲ್ಲಿಟ್ಟು ಹೊರಟು ಅನ್ನ ಕೆರೆಗೆ ಬುರಂಡ ಅಂಚಿತ್ತಿ ಸತ್ಯ ಇನ ನಿನ್ನ ಗುಬ್ಬಿ ದೇವರನ್ನ ಎಡತ್ತ ಬರ್ಗಿಲ್ಲ ಮಣೆ ದೇವರನ್ನ ಬಲತ್ತ ಬರ್ಲಿ ಭಕ್ತಿ ನಮ್ಮದು ಬರ್ತಾರೆ ಧಾನ್ಯವಂಜಿ ಪ್ರಕಾರವಾದ ಸುಂತ್ಲಾಡಿ ವರ್ಕೆ ಇರುವೈಲ್ ಮಣ್ಣೆ ಗಂಗೆ ಬೈದಿನ ಬಗ್ಗೆ ಕರಿಯಕಾಂತ ಬೈದೆ ಅವೇ ಪ್ರಕಾರ ಸುಂತ್ಲಾಡಿದ ಮಣ್ಣೆ ಕಲ್ವೇರು ಕಾಕಿಯನ್ನ ಕಾಟ ಜಾಸ್ತಿ ಆಪಿಚ್ಚಿತ್ರ ಸಮಯ ಸಂದರ್ಭ ಕಲ್ವೇರನ ಬತ್ತರೆ ಎಂಕೊಂಜಿ ಭೂತ ಬೋಡನ್ ಬಿಚ್ಚಿತ್ರ ತೀರ್ಮಾನ ಅಂತಂದು ಅರೆಬಾಲ 11 ಬೈದನ್ನು ಒಳಗೂಡೊಂದು ತೆಂಕಾಯಿ ಕುಂಟಾಲ ರಾಜ್ಯಕ್ಕೂ ಬತ್ತೊಂಡೇರಿ ಅವೇ ಪ್ರಕಾರ ಎಂಕಲ ಊರುಡು ಕಲ್ವೇರಿ ಕಾಕ್ಯರ್ನ ಕಾಟ ಜಾಸ್ತಿ ಆಗ್ತದೆ ಅಂಚಾದಿ ಎಂಕೊಂಜಿ ಕಾರ್ಮಿಕದ ಭೂತ ಬೋಡನ್ ಚಿತ್ರ ಕೇಂದ್ರ ಚಿತ್ರ ಸಮಯ ಆ ಪ್ರಕಾರವಾದ ತಂತ್ರಗಳು ಮಲೆಭೂತ ಮೈಸಂದಾಯನ ಪಿಲಿಭೂತ ಪಿಲಿ ಚಂಡಿಯ 4 ಆಜಿ ಕಣ್ಣಿದಾಯನ ಓಬೋಡು ಕಾಂತು ಬೈದ ಕೇಂದ್ರ ಚಿತ್ರ ಭಕ್ತರು ಅಂಚಿತ್ತಿನ ಭೂತ 1000 ಉಂಡು ಆಂಡ ಕಲ್ವೇರಿನ ಬತ್ತರಿಗೆ ಇಂಕೊಂಚ ಭೂತ ಬೋರ್ಡ್ ಪಿಚ್ಚಿತ್ರ ತೀರ್ಮಾನ ಮತ್ತು ಪ್ರಕಾರವಾದ ಅವೇ ಪ್ರಕಾರ ಗುಬ್ಬಿ ದೇವನ ಎಡತ ಬಗಿಡ ಮಣೆ ದೇವನ ಬಲತ ಮರಗಿಲ್ಡು ಕಪ್ಪು ಮಾಡಿದ ಕದ್ರಮುಡ ಅಪ್ಪೆ ಮಂತ್ರ ದೇವತೆನೆ ಕೊರಡು ಅಂತ ಕೇಳಿದೆ ಪಾಭೂತನಕ್ಕೆ ಅಪ್ಪೆ ಮಂತ್ರ ದೇವತೆನ ಮಾತ್ರ ಕೆರಡ ಅಲೆನ ತುಯಿನ ಚಿತ್ರ ಕಣ್ಣು ಕೊಟ್ಟಾವು ಪಾತ್ರನ ಚಿತ್ರ ನಾಲಾಯ ಮಗಳು ಪಾರಿನಾಯ ಕಾರು ತುಂಡಾವು ಅಂಚಿತ್ತಿ ಭೂತನಿ ಕಾಲಿರೆ ಸಾಧ್ಯನಾಂದಿ ಕೆನ್ನ ಚಿತ್ರ ಬುತ್ತುಡು ಪರ್ಪರ ಬಂಡದಾಡ ಅಪ್ಪೆ ಮಂತ್ರ ದೇವತೆನೆ ಕೊರಡು ಬಣ್ಣದ ಚಲಕದ ಚಿತ್ರ ಬುತ್ತು ಅವಾಗ ದೇಶ ಸುತ್ತಡು ಭಾಷೆ ಕಲ್ಪಡು ಮಲಯಾಳಿ ಮಲ್ಪಡು ಮಂತ್ರನು ಸಿದ್ಧಿ ಮಲ್ಪಡು ಬಂಡೇರಿ ನಿನನೆರಳಿಕೆ ಮಲ್ತೊಂಡೆ ದೇಶ ಸುತ್ತಿ ಭಾಷೆ ಕಲ್ತಿ ಮಲಯಾಳಿ ಮಂತ್ರನು ಸಿದ್ಧಿ ಮಲ್ತೊಂಡು ಕುಂಟಾಲ ತಂತಿನ ಚಾವಡಿಗೆ ಬತ್ತೊಂಡೇರಿ ತಾನೇ ಆಟಿ ತಿಂಗಳ ಬುಧವಾರ ದಿನ ತಾನೆ 13 ಒಪ್ಪನ ದಿನ ತಾನೆ ವರ್ಕಣ್ಣ ಬಜ್ಜೆ ಮುಕ್ಕಣ್ಣ ತಾರಾಯಿ ಗಂಧದ ಗುಳಿಗೆರೆ ಅನ ಸತ್ತದ ಬಿರೋಡು ಕಣ್ಣು ಬತ್ತಿನಂಗೆ ಕಿನ್ನಿ ಬತ್ತಿನಂಗೆ ಸುಂಕಲಾಡಿ ಬರ್ಕೆಡೆ ಬತ್ತೊಂಡ ನಮ್ಮೊಡ್ಡ ಆಜಿ ಮೂಜಿ ದಿನ ಪೋವಟನೆ ಕಲ್ವೇರನ ಪತ್ತದ ದರಿಯ ಅಧರ್ಮನ ಅಳಿತದ ಧರ್ಮನ ಬಾಳಯ ದಾನ್ಯಂಜಿ ಪ್ರಕಾರ ಕಟ್ಟೆ ಮಾರುವ ಅರಸುಳಿಗೆ ದೂರ ದುರ್ಜನ ಬರ್ಪಡು ಕಾಂತು ಬೈದೆ ಒಂಜಿ ಭೂತನ ನಂಬುದಿಗೆ ಬರ್ಪ ಚಿತ್ರ ಲೆಕ್ಕಾಚಾರ ಅಪಗ ಒಂಜ ಭೂತನ ಬುಡುಡು ಜಿನ್ನಾಡ ಸುತ್ತಲಾಡಿ ಬರ್ಕೆನ ಬುಡುಡು ಬಂದೇರಿ ಅಪ್ಪಣೆ ಎನ್ನಪ್ಪೆ ಮಂತ್ರ ದೇವತೆನ ಮಾತ್ರ ಪುಡೆ ಎನ್ನ ಊರಿನ ಬುಡುವೆ ಬಡಿದು ನಿನ್ನ ಮನೆ ಮಂತಿರೋ ತರಗತಿ ತುಂಬೊಂದು ಸೀಕಾಯಿ ಗುಂಡಿ ಕಡತರು ನಡುತ್ತದಕ್ಕೆ ಬತ್ತ ಚಿತ್ರ ಬತ್ತರು ಕಡೆ ಕನ್ನಡ ಕೊಡಿದುಕ್ಕ ದೇವ್ತಾರೆ ಆ ಪ್ರಕಾರವಾದ 7ನೇ ವರ್ಷದ ಪೊಣ್ಣು ಬಾಳದ ಉರುವಾದ ಮತ್ತು ಧೈರ್ಯದ ನುಡಿ ಕೊರಂಡ ಕಟ್ಟೆ ಮಾರು ಅರಮನೆಗೆ ಬುಕ್ಕೊಂಡ ಪಟ್ಟದಾನೆಗೆ ಮರಳು ಬತ್ತ ಹೊಂಡ ಕಂಚೆಳಿತ್ತಿ ಗಿಡ್ಡರ್ಲೆ ಪಾರ ಮಾಡೊಂಡ ತೊಟ್ಟಿಲ್ದ ಶಿಶುಬಾಲೆ ಪಾರ ಮಾಡೊಂದು ಕಟ್ಟೆ ಮಾರು ಅರಸರು ನೋಟ ನಿಮಿತ್ತ ಕೇನಂಚಿತ್ತನ ಪೊತ್ತರು ಕಾಂತು ಬೈದೆ ನಮ್ಮುದಿನ ಚಿತ್ರ ಅಪ್ಪೆ ಮಂತ್ರ ದೇವತೆ ಮುರಿದಲು ಬಂದ ಚಿತ್ರ ದೀಂಚಿ ರಾಶಿ ತೋಜಿ ಬರ್ಬಿಡು ಅಪಜ ಕಾಂತು ಬೈದ ಕುರ್ದು ಬತ್ತ ನಿಕ್ಕಾಂದ ನಡತಿ ಬತ್ತ ತೀರ್ಮಾನ ಮಂತಂದು ಕಟಿ ಇಲ್ಲಗೆ ಜತ್ತಿ ಬಾಕಿಲು ಹೋಗೊಂದು ನಂಬಿನಗಲಿಗಿಂಬು ನಂಬಂದಿನ ಅಮ್ಮು ಕೊರೊಂದು ಬರ್ತದೆ ಹಲವಾರು ಕೊರಿಟಿ ಕೆಲವಾರು ಪೂಜೆಗಳ ನಿರ್ಮಾಣ ಮಾಡ್ಕೊಂಡು ಬತ್ತ ಅಂದಲ್ಲ ಯಾವ ಶತಮಾನ ಕಾಲುಡು ಶ್ರೀನಿವಾಸ ಪೂಜಾರ್ಲೆನ ಚಾವಡಿಡ ಬಲತ್ತಕಾರ ಪಾಡು ಉಂಗುತ್ತ ಉರ್ದು ಅರದನ ಜಗನ್ ಚಿತ್ರ ನರಮಾನವರಿಗೆ ಮದುವೆ ಬೇರೆ ಅಸಾಧ್ಯಪ್ಪೆ ದಾನಂಜಿ ಪ್ರಕಾರ ಗುರು ಬೋರ್ಡು ಹಿರಿ ಬೋರ್ಡು ದೈವ ಬೋರ್ಡು ದೇವರ ಬೋರ್ಡು ಬಂತು ಚಿತ್ರ ಕಾಲು ತತ್ವದ ಭಯಭಕ್ತಿಯನ್ನು ತುಂಬುದಿ ಒಂಜಿ ಕೋವೆದ ಬಂಗಾರದ ದಂಪತಿಗಳು ಧಾನ್ಯಂಜಿ ಪ್ರಕಾರವಾದ ನಿನ್ನನೆ ನೆರವರಿಕೆ ಮಲ್ಪೇರೆ ಅವೇ ಪ್ರಕಾರ ಅಪ್ಪಲ ಕಿತ್ತಿನ ಸತ್ಯ ನಿನಗೆ ಅಂಗಾಡ ಜತ್ತದು ಗಿಂಡದ ಪೇರೆ ಬಂಡಿದ ಬಲಿನೇಮನ್ನು ಕೊರಡೊಂದು ಬೆಚ್ಚದ ಆಸೆ ಆಕಾಂಕ್ಷೆ ದಿಯರೆ ದಿನಮಾನ ಜಬಡಾಯರ ಪರವಾಕ್ಕಿಲೆ ಒತ್ತಾಯರ ನಂದರ ಮಲ್ಸ್ಯರ ಐತ ಸುದ್ದ ಕೊಡತ್ತೇರೆ ಬೊಂಡ ಬಲಸೇರೆ ಪನಿಯಾರ ನಟ್ಟದ ವಾಣಿನ ಸಾನ್ನಿಧ್ಯ ಮೂರ್ತ ಮಲ್ಪಾದು ಮೂಜಿ ತಕ್ಕ ಔಷಧಿಯನ್ನೇ ಕೊರ್ಪಾದು ಸ್ವಾಮಿ ನೀರು ಜಲಕ ಮಲ್ಪಾದ ಮೈಲ ಮಾತದ ಮಡಿಲು ತುತ್ತದು ಏಳು ಜಿಡಿಗೆ ಸರಸಮಾನವಾಗಿ ತನ್ನ ಸರ್ಪ ಇದನ್ನು ಕೈಯೇರಾದ ಕುನ್ನಚಿತ್ರ ಪೊಟ್ಟು ಮುಕ್ಕಾಲು ಮೂಜಿಗಳಿಗೆ ಜೋಗ ಬತ್ತೊಂಡ ನಿನ್ನ ಬಾಳು ಬಂಡಾರನು ಸಂಸಾರದ ಹಸ್ತಕೈತೆ ತರಗೆ ತರಪುದೆ ಬೆರಕೆ ಬೆರಪುದೆ ಕೈ ಪುದೆ ಮಲ್ಪಾದು ರಾಜ್ಯನೇ ಸೇಜ ಮಲ್ಪಾದು ಗ್ರಾಮನೇ ದಿಬ್ಬಾಣ ಕಟ್ಟೊಂದು ಮಾಯಮದಿ ಮಾಲಾಯ್ತ ಆ ಒಂದು ಅವೇ ಪ್ರಕಾರ ಕೂಟಾಯ ಮತ್ತಾರ ಮೇಲೆ ನಿನ್ನ ಬಾಳು ಬಂಡ
ಕೆರ್ಪಾಲಕ್ಕಾಡು ಇರುವಾರಡು ಗಗ್ಗಾರ್ದು ಚಿಡವಂಡ ಯಾನುಲ್ಲೇನ್ ಪಿಚ್ಚಿತ್ರ ಯಥಾರ್ಥಿ ಭಾಷೆಗರಂಡ ಅಗ್ನಿಯ ಬತ್ತಾರು ಬರ್ಪಿಚ್ಚಿತ್ತಿನ ಸಮಯಪ್ಪೆ ಎಂಕುಲು ನರಮಾನವೇರಿ ಒಂಜಿತ್ತಿರಣ ವರ್ಮತ್ತಿರದಂಗೆ ಬಂದಿರ ಜನರ ಬೆರಿಸ್ಮರಣ ಮರಣದಿಂದ ಮಣ್ಣಗೂಡ ಭೂಮಿಗೆ ದಾನ ಭಾನುಗುಬುಗೆ ಪಿಚ್ಚಿತ್ರ ನರಮಾನವೇರಿ ಎಂಕುಲು ಎಕ್ಕಡ ಅನೇಕ ತರದ ಹೆಚ್ಚಿ ಕಮ್ಮಿ ಏರುಪೇರು ಕುಂದುಕೋರೆ ನಗದಲ್ಲಿ ಸಂದುಪಟ್ಟಡೆ ವಿಷಗಳಿಗೆ ಎತ್ತಿಲ್ಲ ಅಮೃತಗಳಿಗೆ ಉದ್ಯೋಗ ಮಲ್ಪಲಿ ಅಪ್ಪೆ ಪೆದ್ದಿ ಬಾಲನಿತ್ತ ಆವೇಶ ಮತ್ತೊಂದು ಸಂಸಾರವು ಸತ್ಯದ ನುಡಿ ಸಾಯದಂತ ಕೊಡ್ಪಾದೆ ಆವರ್ತಕ್ಕಿತ್ತಿನ ಕಾರ್ಯಭಾಗನು ವಿಧಿ ತಪ್ಪಂದೆ ವಿಧಾನಡು ಪೊರ್ತದ ಮೇಲೆ ಪೊರ್ಲೋಡು ಮಲ್ಪಾಲೆಂದು ಸಮಸ್ತ ಮಡಸ್ಥಾನ ಗ್ರಾಮಕರ ಅಡ್ಡಪಟ್ಟ ಸಾರಾಲ ನಾಲ್ಕರೆ ಕೂಡಿ ರಾಜ್ಯ ನಂಬಿದಂತ ನಿಗಳ ಪಾತ್ರ